ನಾವು ಮಲೈ ಕಲಿಯುತ್ತಿದ್ದೇವೆ. ಪಾಠದ ವಿಷಯ ಅಡುಗೆಮನೆ ಸಂಗ್ರಹಣೆ. Bekas makanan. ಆಹಾರ ಸಂಗ್ರಹ ಡಬ್ಬಿ. Kotak makan tengah hari. ಊಟದ ಡಬ್ಬಿ. Beg simpan makanan. ಆಹಾರ ಸಂಗ್ರಹ ಚೀಲ. Beg beku. ಫ್ರೀಜರ್ ಚೀಲ. Pembalut plastik. ಪ್ಲಾಸ್ಟಿಕ್ ರ್ಯಾಪ್. Kerajang aluminium. ಅಲ್ಯೂಮಿನಿಯಂ ಫೈಲ್. Pantry. ಪ್ಯಾಂಟ್ರಿ. Kabinet dapur. ಅಡಿಗೆಮನೆ ಕ್ಯಾಬಿನೆಟ್. Laci dapur. ಅಡಿಗೆಮನೆ ಡ್ರಾಯರ್. Rak dapur. ಅಡಿಗೆಮನೆ ಶೆಲ್ಫ್. Rak rempah. ಮಸಾಲೆ ರ್ಯಾಕ್. Clip bag. ಚೀಲ ಕ್ಲಿಪ್. Sabun pinggan. ಪಾತ್ರೆ ಸಾಬೂನು. Deterjen mesin basuh pinggan. ಡಿಶ್ ವಾಷರ್ ಡಿಟರ್ಜೆಂಟ್. Mesin basuh pinggan. ಡಿಶ್ ವಾಷರ್. Span pinggan. ಪಾತ್ರೆ ಸ್ಪಾಂಜ್. Berus pinggan. ಪಾತ್ರೆ ಬ್ರಷ್. Berus gosok. ಸ್ಕ್ರಬ್ ಬ್ರಷ್. Pad penyental. ಸ್ಕೌರಿಂಗ್ ಪ್ಯಾಡ್. Rak pinggan. ಪಾತ್ರೆ ರ್ಯಾಕ್. Sinki dapur. ಅಡಿಗೆಮನೆ ಸಿಂಕ್. Penapis sinki. ಸಿಂಕ್ ಸ್ಟ್ರೈನರ್. Tuala kertas. ಕಾಗದದ ಟವಲ್. Kain pembersih. ಸ್ವಚ್ಛತಾ ಪಟ್ಟೆ. Tisu pembersih. ಸ್ವಚ್ಛತಾ ವೈಪ್ಸ್. Semburan pembersih. ಸ್ವಚ್ಛತಾ ಸ್ಪ್ರೇ. Botol semburan. ಸ್ಪ್ರೇ ಬಾಟಲಿ. Sarung tangan getah. ರಬ್ಬರ್ ಕೈಗೌಸುಗಳು. Tong sampah. ಕಸದ ಬುಟ್ಟಿ. Beg sampah. ಕಸದ ಚೀಲ. Tong kita semula. ರಿಸೈಕ್ಲಿಂಗ್ ಬಿನ್. Tong kompos.
ಕಾಂಪೋಸ್ಟ್ ಬಿನ್, Penyapu. ಜಾಡು, Penyuduk sampah. ಡಸ್ಟ್ಪಾನ್, Kain lantai. ನೆಲದ ಬಟ್ಟೆ, Sabun pinggan. Tong sampah. Berus pinggan. ನೀವು ಈ ಪದಗಳನ್ನು ಎಂದಿಗೂ ನೆನಪಿಟ್ಟುಕೊಳ್ಳಲು ಬಯಸುವಿರಾ? ಫ್ಲಾಶ್ ಕಾರ್ಡ್ಸ್‌ನ.comಗೆ ಭೇಟಿ ನೀಡಿ ಈ ಕಾರ್ಡ್ ಸೆಟ್ ಮತ್ತು ಇತರ ಸಾವಿರಾರು ಸೆಟ್ಗಳನ್ನು ಉಚಿತವಾಗಿ ಅಭ್ಯಾಸ ಮಾಡಿ. ಲಿಂಕ್ ವಿವರಣೆಯಲ್ಲಿದೆ.